ಮೀನದ ಕಜಿಪು ಎಂಚ ಮನ್ಪುನಿ ಪಂದ್ ತೂಕನೆ ಬಲಿ. ಉದ್ದ ಮುಂಚಿ, ಕುದ್ಯ ಮುಂಚಿ, ಕೊತ್ತಂಬರಿ, ಮೆತ್ತೆ, ಜೀರಿಗೆ, ಪುಳಿ, ಬೆಳ್ಳುಳ್ಳಿ, ಮಂಜಲ್, ತಾರೈ, ನೀರುಳ್ಳಿ, ಟೊಮೆಟೊ, ಶುಂಠಿ, ಕಾಯಿ ಮುಂಚಿ. ಉದ್ದ ಮುಂಚಿಲ ಕುದ್ದೆ ಮುಂಚಿಲ ಮಿಕ್ಸ್ ಮಂತದ್ದು ಒಂಜಿ ಚೂರು ಎಣ್ಣೆ ಪೋತ್ಪೆರೆ ಮುಂಚಿ ಒಂತೆ ಪೊತ್ತಿನ ಬೊಕ್ಕ ಕೊತ್ತಂಬರಿ ಪಾಡೋಡು. ಕೊತ್ತಂಬರಿ ಒಂಚೂರು ನನಂತೆ ಜೀರಿಗೆ ಪಾಡೋಡು. ನಾನು ಒಂಜಿ ರಡ್ಡು ಮೆತ್ತೆ ನಾತೆನ್ನೊಟ್ಟಿಗೆ ಪಾಡ್ದು ಪೊಡಿಪೋಡು. ಯಾವು ನಾನು ಗ್ಯಾಸ್ ಆಫ್ ಮಲ್ಪುಗ. ನಾನು ತಾರೈ ಕಡಾರ ಬಾಡಕ ನಾನು ಒಂಚೂರು ಮಂಜಲ್ದ ಪೊಡಿ, ಪೆರೆದು ದೀತಿನ ತಾರೈ, ಒಂಜಿ ರಡ್ಡೆ ಎಸಳು ಬೆಳ್ಳುಳ್ಳಿ, ಒಂಜಿ ಚೂರು ಪುಳಿ ಆಂಡ್ ನಾನು ಕಡಾರ ಪಾಡ್ಕ ಅನ್ನ ದೆಪ್ಪುಗ
ಉಪ್ಪು ಪಾಡ್ಗ, ಈರುಳ್ಳಿ, ಟೊಮೆಟ, ಶುಂಠಿ, ಕಾಯಿ ಮುಂಚಿ ಕಜಿಪು ಕೊದ್ದಿ ಒಂದುಂಡು ನಾನು ಅಂತ ಕೊದ್ದಿನಕ್ಕ ಮೀನು ಪಾಡ್ಗ ಕಜಿಪು ಕೊದ್ದಿಂಡು ನಾನು ಮೀನು ಪಾಡ್ಗ ಇಕ್ಕು ಕಜಿಪು ಕೊದ್ದಿ ಒಂದುಂಡು ಮೀನು ಪಾಡ್ಗ ಅವರ ಕೈಲಿ ಬಾರ್ತಿರ್ಕಾಗನೆ ಮೀನದ ಕಜಿಪು ಇತ್ತೆ ರೆಡಿ ಆತಂಡು ಎಂಚೊಂಡು ಪಂದು ಮಂತದು ತಿಂದದು ಕಮೆಂಟ್ ಮಂತದು ಪಲ್ಲೆ. ಥ್ಯಾಂಕ್ ಯು.